ಲೊಕೇಶನ್ ಸೂಟ್ ಆಗೋಣ ಮಾರೆ. ಅವನ್ ಡೈರೆಕ್ಟರ್ ಒಂದು ಶೂಟ್ ಆಗ ಒಂದು ಸ್ಕ್ರಿಪ್ಟ್ ಬಂತಿನ ಲೊಕೇಶನ್ ಅವಂದಿ ತುಳಿಗೆ ಸೀನಿಯರ್ ತುಳಿಗೆ ಅಂಚನ ಮೂಲೆ ಶೂಟ್ ಮಾಡ್ಬೋದ. ಮೂಲೆ ಮಲ್ಪ ನಾನು ಸೀನ್ ಪನ್ಪೆ ಸುರುಕು ಆ ದೈಕ್ ಫೋಕಸ್ ಆಗೋದು. ಓ ಹೌದಯ್ಯ ಅವಳು ಒಂಜೆ ಒಪ್ಪನ್ ಮಾರೆ. ಆಯ್ಕೆ ಮಾಡಿ ಸುರು ಐಕ್ ಫೋಕಸ್ ಆಗೋಡು. ಅವಾಗ ಹೀರೋಯಿನ್ ಬರ್ಪೋಲ್. ಹೀರೋಯಿನ್ ಬಂದಾಗ ಕ್ಯಾಮರಾ ಪ್ಯಾನ್ ಆದ ಹೀರೋಯಿನ್ ಫೋಕಸ್ ಮಾಡ್ಬೋದು. ಅಣ್ಣ ಒಂತಿಲ್ಲ ಇತ್ತಿಗೆ ದೈಗೆ ಫೋಕಸ್ ಮಾಡ್ಬೋದು ಬಂಡಾರ ಇತ್ತಿ ಅಣ್ಣ ದೈಗೆ ಫೋಕಸ್ ಮಾಡ್ತೊಂದಿಲ್ಲ ಅತ್ತೆ ಈ ಒಲ್ತು ಮಾರ DOP ಕಲ್ತೀನಿ. ಹೀರೋಯಿನ್ ಬಂದಾಗ ಹೀರೋಯಿನ್ ಫೋಕಸ್ ಮಲ್ಪ ಮಾರೆ. ಅಂಚ ಪನ್ಲೆ ಆತ ಮಲ್ಪ ಮಲ್ಪು ಇತ್ತೆ ಮಲ್ಪೆ ತುಳಿ ತುಳಿ ಇತ್ತೆ ಮಲ್ಪೆ ತುಳಿ ಫೋಕಸ್ ಆಡ ಫೋಕಸ್ ಹೀರೋಯಿನ್ ನೋಡ್ತೊಂಬ ಪೋಲ್ ಆಯ್ತಾ ಒಟ್ಟು ಕ್ಯಾಮರಾ ಪ್ಯಾನ್ ಮಲ್ಪ ತುಳಿ ತುಳಿ ಫ್ಯಾನ್ ಒಂದು ಈತ್ ಸೀನಾ ಹೊಡಿತ್ತೆ. ಅಂಚನ ಶೂಟ್ ಮಾಡ್ಬೇಕಾದ. ಶೂಟ್ ಮಾಡ್ಬೇಕ ಓಕೆ ಸ್ಟಾರ್ಟ್ ಮಾಡ್ಬೋ. ಸ್ಟಾರ್ಟ್ ಆಲ್ರೆಡಿ ಆನ್ ರೋಲ್ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್. ಅಣ್ಣ ಹೀರೋಯಿನ್ ಬರಡ್ ಮಾರೆ ಫಸ್ಟ್ಗೆ ಎಂಚ ಹೀರೋಯಿನ್ ಬೈಜೋಲ ಇಜ್ಜಿ ಹೌದಾನೆ. ಅವ್ವ ಆಲ್ ಇನಿ ರೇಜೆಗೆ ಮಾರೆ ರಜೆ ಅಂದ್ ಹೀರೆ ಗೊತ್ತಿಜ್ಜೆ ಒಂದು ಆಸ್ಕರ್ದ ಪುರ ಫಿಲ್ಮ್ ದೆಪ್ಪನಾಗ ಎಂಚಿನ ರಜೆ ಬಾಡ್ನ ಮಾರೆ. ಅವಂದಿ ಇತ್ತೆ ದಾದ ಮಲ್ಪುನಿ ಅತ್ತಿ ಮೂಲೆ ಲೋಕಲ್ ದಕುಲಿ ಏರಂಡ ಇತ್ತನ ಅಡ್ಜಸ್ಟ್ ಮಲ್ಪುಗಾನ ಅಂಚನೆ ಮಲ್ಪು ಅಂಡ್ ಏರುಳ್ಳೇರು ಮೂಲು ಅವ್ ನಾಡ್ಗ ನಾಡ್ ಕರೆಕ್ಟ್ ಯಾವ್ದುಲಿಗೆ ಆಲ್ ಸೂಟ್ ಆಪುಲಿ ಆಲ್ ಕರೆಕ್ಟ್ ಉಳ್ಳೋಲ್ ಮಾರೆ. ಅನ್ನೊಂದು ಲೆಪ್ ಲೆಪ್ಪು ಲೆಪ್ಪೋಡ ಏರ್ ಮಾರೆ ಮಾರ್ಲೆ ವಿಸಿಲ್ ಪಾಡೋನು ಮರ್ಲ ಪೆಡ್ತೀನಿ ಪಾನ ಮಾರೆ ವಿಸಿಲ್ ಪಾಡ್ದು. ಅಣ್ಣ ಪೆಟ್ಟ ವಿಸಿಲ್ ಪಾಡುನಕ್ಲೆ ವಿಸಿಲ್ ಪಾಂಡ ಪೆಟ್ಟು ತಿನ್ಬಿಡ ಚಾನ್ಸ್ ಇಜ್ಜಿ ಯಾವ್ಯಾವ ನೀನು ಸ್ಟೈಲ್ ಬಿಡ್ತಿ. ಹಾ ದಾದಯ್ಯ ಮತ್ತೆ ವಿಷಯದಾದ ಬಣ್ಣ ಎಂಕಲ ಮೂಲ ಶೂಟಿಂಗ್ ಒಂದು ಅದು ಫಿಲ್ಮ್ ಶೂಟ್ ಓವರ ಮೇಲೆ ಪಡ್ತೀನಿ ಮಾರೆ. ಐ ಕ್ಯಾನದ ಮಲ್ಪೋಡು ಅವು ದಾದ ಬಂಡ ಇನಿ ನಮ್ಮ ಹೀರೋಯಿನ್ ಬೈಜು ಸೊ ಅವು ಹೀರೋಯಿನ್ ರೋಲ್ ಹೀರೋಗೆ ಮಲ್ಪಲ್ಯಾ. ಹೀರೋಯಿನ್ ರೋಲ ಮಲ್ಪಲಿ ಮಲ್ಪಲಿ ಓಕೆ ರೋಲ್ ಸಿಂಪಲ್ ಉಂಡು. ಕ್ಯಾಮರಾ ಆಕ್ಷನ್ ಬಣ್ಣ ಹೀರೋ ನಡ್ತೊಂಡು ಬಣ್ಣ ಅಣ್ಣ ಆಪ ಬರ್ಪು ಅವೆಂಚಿನ ನಾಗಿನ್ ಡ್ಯಾನ್ಸಾ ಅವು ಕ್ಯಾಮರಾ ಫೋಕಸ್. ಓಕೆ ರೋಲ್ ಪೂರ ಕ್ಲಿಯರ್ ಆತಾ ಸ್ಟಾರ್ಟ್ ಮಾಡ್ಬೋದಾ. ಸ್ಟಾರ್ಟ್ ಮಾಡ್ಕೊ ಸ್ಟಾರ್ಟ್ ಮಲ್ಪಲಿ ಅಂಡ ಪೇಮೆಂಟ್ ಬಗ್ಗೆ ದಾಲ ಬಂತಿದ್ದಾರೆ. ಪೇಮೆಂಟ್ ನಡ್ತೊಂದು ಪೈನಕ್ಕೆ ಪೇಮೆಂಟ್ ಬೋಡ ಯಾರು ಗಾಡಿ ಎಂಚಿನ ಉಂಡೆ ಗಾಡಿಡ ಗಾಡಿ ಒಂಜಿ ಬೇರ್ ಉಂಟಿ ಒಂಜಿ ಬಿಯರ್ ಕೊರ್ಕ. ಬೇರ್ ಕೊಡ್ಕ ಬಿಯರಾ ಬಿಯರ್ ಮಲ್ಪಗ ಸ್ಟಾರ್ಟ್ ಮಾಡ್ಬೋದ. ಸ್ಟಾರ್ಟ್ ಮಾಡ್ಕೊ ಉಂಟಲ್ಲ ಏನಡಲ್ಲ ಒಂಜಿ ಆಫರ್ ಉಂಡು. ಆಫರ್ ಉಯ್ತ ಆಫರ್ ಫಿಲ್ಮ್ ಮಲ್ಪುನ ಫಿಲ್ಮ್ ಅಲ್ಪುನ ಫಿಲ್ಮ್ ಅಲ್ಪುನ ನಮ್ಮ ಹುಷಾರ್ ಲೈಟ್ಸ್ ಕ್ಯಾಮರಾ ಆಕ್ಷನ್ ಕಟ್ ಮೂವಿ ರೆಡಿ. ಎಂಕಲ್ ಮಲ್ಪಗ ಸ್ಕ್ರಿಪ್ಟ್ ಬಜೆಟ್ ಪೂರ ಅವು ಪೂರ ನಿಕುಲ್ ದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಐತ ಪೂರ ಯಾನ್ ತೂಪೆ ಅಂಚಣ್ಣ ನಮಗೆ ಡೈರೆಕ್ಟ್ ಪೇಮೆಂಟ್ ತೋಜುಂಡು. ಎಂಕಲ್ ದಿನ ಬಜೆಟ್ ಮಲ್ಪಗ ಅತ್ತು ದಿನ ಬಜೆಟ್ ಮಲ್ಪಲ್ಲ ಎಂಕಲೆ ಪೇಮೆಂಟ್ ಎತ್ತು ಬರ್ಪಾರ. ಪೇಮೆಂಟ್ ನಿಕ್ಲೆ ಪೇಮೆಂಟ್ ಆಗ್ಯಾ ಇಲ್ಲಾಗ ಬಲೆ ಇಲ್ಲಾಡ ಒಂಜಿ ಕೇಸ್ ಬಿಯರ್ ಉಂಡು ಅವೇನ್ ಕೊರ್ಕ ಅವು ಯಾವ ನಿಕ್ಲೆಗ್ ಹೀರೋಯಿನ್ ಫೋಕಸ್ ಆಗೋಡು. ಅಣ್ಣ ಉಂತುಲೆ ದೈಕ್ ಫೋಕಸ್ ಆವಂದುಂಡು ಚೂ ಟೈಮ್ ಕೊರ್ಲತ್ತ ಹೀರೋಯಿನ್ ಬಂದಾಗ ಹೀರೋಯಿನ್ಗೆ ಫೋಕಸ್ ಆಗೋಡು ಮಾರೆ. ದೈಗೆಂಚಿನ ಫೋಕಸ್ ಮಲ್ಪ ಅಂಚ ಪನ್ಲೆತ್ತ ಬಾಸ್ ಬೊಕ್ಕ ಕ್ಯಾಮರಾ ಪ್ಯಾನ್ ಆಗೋಡು. ಬೊಕ್ಕ ಅವಡ ಇತ್ತೆ ಅವಡ ಇತ್ತೆ ಪನ್ಲೆತ್ತ ಬಾಸ್ ಇತ್ತೆ ಓಕೆ ಬರ ರೆಡಿ ಆತೈತೆ. ಇತ್ತೆ ರೋಲಿಂಗ್ ಆಕ್ಷನ್ ಮಗ ಮಗಿರೋಡ ಡೈರೆಕ್ಟ್ರಿ ಅವಳು ತುಲೆಗೆ ಆಲ್ ಸೂಟು ದಾದಯ್ಯ ಅವೇನ ನಾಗಿನ್ ಡ್ಯಾನ್ಸಾ ಸ್ಕ್ರಿಪ್ಟ್ ಬಜೆಟ್ ಪೂರ ನಿಕ್ಲೆಗ್ ನಿಕುಲ್ ಟೆನ್ಷನ್ ಮಲ್ಪ ಮಾರದ ಅಂಚಂಡ ನಮಗೆ ಡೈರೆಕ್ಟ್ ಪೇಮೆಂಟ್ ತೋಜು ಮಾರಲ್ಲ ಅದು ವಾಸ್ತಾಗ ಮಸ್ತ್ ಕಿತ್ತಡೆ